ಹಾಯ್ ಗಾಯ್ಸ್, ಎಂಕ್ಲು ಇತ್ತೆ ದೂರ ಪೋಂದುಲ್ಲ ಗೊತ್ತಾ? ಎಂಕ್ಲು ಇತ್ತೆ ಮಾಳ ಪೋಂದುಲ್ಲ. ದಾಯಿ ಪಂಡ ಇಂಚನೆ ಪೋಪುನಿ. ಆಂಟಿನಕ್ಲೆ ಗೊತ್ತುಜ್ಜಿ ಎಂಕ್ಲು ಬರ್ಪಂದ್ ಇಂಚಂದ್. ಐಕ್ ಬೊಕ್ಕ ಅಡೆ ಪೋದು ಗೊತ್ತುಜ್ಜಿ. ಅತ್ತೆ ಅಲೆಗ್. ಓ, ಇದ್ಯಾರು? ಏ, ಮೂಜಿ ಸಲದೆ. ಇದು ಯಾರಿದು? ಯಾರಿದು? ಇದು. ಬೋಲೋ. ಅವಳಗೆ ತಂದಳು. ಒಂದು ತೊಟ್ಟೆಗೆ ತನ್, ಒಂದು ತೊಟ್ಟೆಗೆ ತನ್, ಒಂದು ತೊಟ್ಟೆ ಹೀಗೆ ತನ್. ಅವು ನಿನ್ನತ. ಅಲ್ಲೋ, ಎನ್ನ ಬಾಬು ಲೇಶ್ ಗೆತನ್. ಕೊರಚ್ ಕೊರಚ್. ಎನ್ನ ಬಾಬು ಲೇಸ್ ಎಂಗು ಬೋಡು? ಎನ್ನ ಲೇಸ್ ಬೋರ್ಡ್ ಎಂಕ್? ಎಂಕ್ ಹಾಕುನಿ? ಹಾಯ್. ಒಂದು ಆತಿಚಿ. ಆ, ಹಾಯ್ ಆಂಡ್ ಅವಲ್. ಒಂದು ನಮ್ಮನ ಮದಿಮಲ್ ನೆಕ್ಸ್ಟ್ the. ಒಂದೇ ಅಂಕ್ಲ ಅಡಿಗೆ ಭಟ್ರು, ಒಂದೇನ ಆಂಟಿ. ಗಂಜಿ ಕಪ್ಪುಡುನು, ಗಂಜಿ ಕಪ್ಪುಡುನು. ಐಕೇನ ಅನ್ಪುನ ಆಂಟಿ? ಆಂಟಿ, ಅವೇನ ಗಂಜಿ ಕತ್ತ ಕುತ್ಪೆ? ಗಂಜಿ ಕಪ್ಪುಡ್ನ ಐಕೆ ಏನ ಪನ್ಪುನು? ನುಪ್ಪು ಕಪ್ಪುಣ್ಣ, ನುಪ್ಪು ಕಪ್ಪುಣ್ಣ, ನೈಟ್ ಕಪ್ಪುಣ್ಣು. ಓ, ಪೆರುಗುಡೆ ಬಾಯ್. ಕಿಸ್ಸಿಗೆ ಆಂಟಿ ಕಿಸ್ ಕೊರ. ಮತ್ತೆ ಛೇ. ನೀರು. ಫೇಸ್ ಗಾರ್ ಇಮೋಜಿ ಬರ್ಲೆ, ಇಮೋಜಿ ಬರ್ಲೆ. ಕಾರ್. ಕಾರ್ ಎప్పుడు ಕೇರ್ನ ಈ ಪಾತಿರು. ಕಾಂತಾರ 2, ಕಾಂತಾರ ಚಾಪ್ಟರ್ 1. ಚಾಪ್ಟರ್ 2. 1 ಅತಿ. ಆಯ್ತು, ಮಂಡೆ. ಕಾಂತಾರ ತುಪ್ಪರೆ. ಕದಂಬರು ಬನವಾಸಿಯನ್ನು ಆಳ್ತಿದ್ದ ಕಾಲ. ಪಡವಣದ ಪಾಳೆಗಾರರು ಕದಂಬರ ಕೆಳಗೆ ಸಾಮಂತರಾಗಿ ಮೆರೀತಿದ್ದರು. ಗಾಯ್ಸ್, ಇತ್ತೆ ಮುಳು ಕಾಂತಾರ ಫಿಲ್ಮ್ ಆವದುಂಟು. ಕಣ್ಣುಂಟುನದಲ್ಲಿ ಗಾಲಿ. ಸಮುದ್ರ ಸ್ನಾನ ಮಾಡುವಾಗ ದೂರದಲ್ಲಿ ಕೂತು ಒಂದು ಹುಳ ಬೇಕನ ಯಾವತ್ತ ಬೊಕ್ಕ. ಮೋಲು ಹುಷಾರುಲ್ಲೋಲು ಬೈದೆತ್ತಿದ್ದು. ಏ ಕಂಡು. ಬೈ ಬರ್ಗ. ನೈಟಿ ನೈಟಿ ಬರ್ದೆ ಆಂಟಿನ. ಪದಾರ್ಥಗಳನ್ನು ನೋಡಿ ಅರಸನ ಕಣ್ಣು ಮಿಂಚುತ್ತದೆ. ಬೆಳ್ಳಿ ಬಂಗಾರ ಏತ್ ಗಂಟೆ? ಇನ್ನು ಏತ್ ತಾರೀಕು? ಅದೇ ಅವರ ವ್ಯಾಪಾರದ ಬುನಾದಿಯಾಗಿ 24, 24 ಜನವರಿ 24, 7 ಗಂಟೆಗೆ ಕಾಂತಾರ, ಜೀ ಕನ್ನಡ. ಅರಸನ ಹತ್ರ ಎಲ್ಲವೂ ಇತ್ತು, ಕಾಂತಾರ ಒಂದನ್ನು ಬಿಟ್ಟು. ಬಾಬಾ ಅಲ್ಲ ಚಕ್ಕುಲಿ ಚಕ್ಕುಲಿಗೆ ತೊಲ್ಲೆ. ಎಂಕುಂಡೆಪ್ಪು ಚಕ್ಕುಲಿ ಅಜ್ಜಾತ ಅವು ಅಜ್ಜಾತ. ಅಜ್ಜ ಆಟ ನಲ್ಪನದ. ಅಜ್ಜ ಅಜ್ಜಾತ ಡ್ಯಾನ್ಸ್ ಆಟ ಆಡ್ನು ಕೂತೋಡು. ಪ್ರಿಯೋಲೆ. ಆಟ ತೀಯನ. ಆಟ ತೀಯನ ಪಿಕ್ಚರ್ ಸುರಾಂಡ. ಸುರಾಣ್. ಮೂರನೇ ಪಾಲನ್ನ ಗಡಿಯಲ್ಲಿ ಕೊಂಡು ಹೋಗಿರ್ತಾರೆ. ಅವೇರ್ ಪ್ರೇಮ್ ಅಲ್ದೇನೆ. ಅದನ್ನು ಬ್ರಹ್ಮ ರಾಕ್ಷಸ ಅವೇರ್ ಪ್ರೇ ನಂಬಿಸಿ ಆ ಕಾಂತಾರ ಮತ್ತು ಅಂದ? ಬಾಲದ ಮುಂದಿನ ಪೀಳಿಗೆಗೆ ಬ್ರಹ್ಮ ರಾಕ್ಷಸನ ಭಯವೇ ಒಂದು ಗಡಿಯಾಗಿತ್ತು. ಮದಿಮಲ್. ನೆಕ್ಸ್ಟ್ ಬ್ರೈಡ್. ವಯಸ್ಸಾಗ್ತಾ ಇದ್ದ ಹಾಗೆ ರಾಜಶೇಖರ ತನ್ನ ಮಗನಿಗೆ ಪಟ್ಟಾಭಿಷೇಕ ಮಾಡ್ತಾನೆ. ಓಟೆತ್ತುಲ ಎಂಚೆ ಸುಕ್ಕಾಲ್ಪುನ. ಅಂತ ಗೊಕ್ಕ ಅಂತ ಏರು. ಸ್ಪೆಷಲ್. ಏರು. ಏರ್ ಕೋಳಿ ಸಾರು, ಕೋಳಿ. ಚಿಕ್ಕ ಚಿಕ್ಕ. ನೇಟ್ ನೇಟ್ ಆಯ್ನ. ನೈಟ್ ಆಯ್ನ. ಅಯ್ಯೋ ಇಂದ. ಬಾಯ್ಗೆ ಬಾಯ್ಗೆ ದೀದ್ ಬಾಯ್ ದೀದ್ ಅವಳ ಸೈಡ್ ಹಿಡಿಯೋಲ್ಲ ದೀದ್. ಖಾರ ಆತ ನಂದು. ಖಾರ ಅಣ್ಣ ಮಲ್ಲ ಎಂಗ್ಲೇ ಓದಿನಿ. ಅಡಿಗೆ ಭಟ್ಟರು. ಖಾರ ಇತ್ತು ಜಾಸ್ತಿ ಹೊಡಿತೀನಿ ಖಾರ. ಖಾರ ಇಷ್ಟ. ಏನಾಗಿದೆ? ಮಿಕ್ಸ್ಡ್ ಕಡೆ ಉಡಂದು. They. They. ಕಿರಿಗಿನ್ನೆ. ನಾವು ದಾಲಪ್ಚಿ. ದಾಲ್ ಆಗುದಿ ದಾದ ಅವು ಬಲಕ ಬಲಕ ಯಾವು. ಆಯ್ತು. ಹೋಳಿಗೆ ಟಚ್ ಮಾಡಿ ಏನಪ್ಪ ಮಧ್ಯಾಹ್ನ ಮಧ್ಯಾಹ್ನ ಹೋಳಿಗೆ ಟಾನ ಅಲ್ಲಿ ಬಂದದ್ದು. ಫ್ಲ್ಯಾಶ್ ಲೈಟ್. ಸುಂದರಿಯ ಈ ಬಂಗಾರಿಯ. ಏರು ಅಜ್ಜನ ಅಜ್ಜನ. ಫುಲ್ ಫುಲ್ ಚೊಂಡು ತೆಪ್ಪಿಯ ಬ್ಯಾಟಿಂಗ್ ಬ್ಯಾಟಿಂಗ್ ಇತ್ತೆ ಕುಂದಾದೆ ಆಂಟಿ. ಬಂದ ಬಂದ ಓಕೆ. ಅವೈತಾ ಬಂದ. ಅರಿತ ಓಕೆ ಆಯ್ತಾ ಬಾ ಕೈ. ಅರಿತ? ಬರ್ತೀನಿ. ಏನ ಬಂದ ಕುಂದ ಕಡೆದು ಕುಂದಾಯಿಗ್ ಓ ಅಡ್ಡಿಗ್. ಉಂಡಿಗೆ. ಪುಂಡಿಗ್. ಒಂದು ಅದು ಗಟ್ಟಿ ಅವ. ಕುಂದದು. ಗಟ್ಟಿ ಗಟ್ಟಿ ಅವ. ಗಟ್ಟಿ ಗಟ್ಟಿ ಆದ ಬೊಕ್ಕ. ಅಕ್ಕ ಪುಂಡಿ ಮಾಡ್ಕೊಂಡು ತರೇದೇನು. ತಾರೆದೇನು ಮಲ್ತದೆ ಪುಂಡಿ ಮಲ್ಪುಂಡಿ ಬೊಕ್ಕ ತಿನ್ಪುನಿ. ಏ ಡ್ರಮ್ಮದ ನೀರು ಮುಳ್ಳ ಅದು. ನೀರು ಫುಲ್ ಆಣದೆ. ಬಿಯ್ಯೋಡು ಬೇಲೆಂದು ಸುಮಾರು. ಏ. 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 ಬಿಯ್ಯಾಡು ಬೇರೆ ಸುಮ್ಮನೆ. ಮಲ್ಲ ತೊಂದರೆ ಇಡೀ ತೊಂದರೆ ಇಡೀ ಇಡೀ ನಾವು ಬೀಬಿಡಿ. ಅಲ್ಲಿ ನಿನ್ನ ಕಾರ್ ಈಗ ನಿಕ್ ಕಾರ್ ಇಷ್ಟ ಕಾರಿಗೆ. ಓ, ಆ ಕಾರ. ಒಂದು ಮೀನು ಪಾಪ್ಲೇಟ್, ದೊಡ್ಡ ದೊಡ್ಡ ಪಾಪ್ಲೇಟ್, ಫ್ರೆಶಾ. ಬಾ ಪತ್ತಲೆ. ನೂಲು ಬತ್ತು, ನೂಲು ಇಂಚ ಬತ್ತು. ದಾಲಾಬ್ಜಿಯಾ. ಏನ ಮೀನು ಮರ್ತೇನೆ ಅದೇ. ಎನ್ನ ಮೊಬೈಲ್ ಅಲ್ಲ, ಎನ್ನ ಮೊಬೈಲ್ ಕಟ್ ಮಲ್ಪೊಡಿಗೆ. ಏನು ಅಲ್ಲ, ಕಟ್ ಮಲ್ಪೊಡಿಗೆ. ಏಯ್. ಮೀನು. ಎನ್ನ ಫೋಟೋ ತಂದು. ಏಯ್, ಎಂದ ಕರ್ಮ ಮಲ್ಪೋಚು. ಒಳ್ಳೆ ನಾಸಿಗೆ. ಇಮೋಜಿ ಮಾಡ್ಲಿ. ಐಶ್ವರ್ಯ ರೈಗೆ. ಇಮೋಜಿ ಮಾಡ್ಲಿ. ಜಾಸ್ತಿ. ಏನ ಐಶ್ವರ್ಯ ರೈ ಅತ್ತಿಗೆ ಮೊಲೆ ಏನ ಕೃಷ್ಣ ಸುಂದರಿಯ ರಕ್ಷಿತಾನ? ಹ? ಕೃಷ್ಣ ಸುಂದರಿ, ಕೃಷ್ಣ ಅಲ್ಲ ನಿನ್ನ ಕೃಷ್ಣೆಯರು. ಏ. ಆ ಮಲ್ತನ್. ಹೆಂಗೆ ಗೊತ್ತುಂಡು ಸುಳ್ಯ. ಅವು ಕಟ್ ಮಲ್ಪುಗ. ಕಟ್ಟಲು ಯೂಟ್ಯೂಬ್. ಮೀನು ಕಟ್ ಮಲ್ಪುಗ. ಮುಲ ಅಂಚರಿ ಇಂದ ಏತ್ ಪಟ ಪಾಡ್ದು ಮಾರ್ಲಿಲ್ಲ. ಏ ನಮ್ಮ ಅಲ್ಲ, ಫಸ್ಟ್ ಮಾಡು. ಅಲ್ಲ ಉಂಟು. ಎನ್ನ ಗೊತ್ತಿ ಫಸ್ಟ್ ಬಲ್ಪುಗು. ಹ್ಮ್, ಪಾಪ್ಲೇಟ್. ಇದು ಮಾಡಲಿ. ಏನು ಮಲ್ತಂದಿ? ಅಲ್ಲ, ಮೋನಿದೆ ತೋಚ್ ಹೌದಲ್ಲ? ಹೌದಲ್ಲ. ಪುಚ್ಚ ಬುಲ್ಪುಂಡು ಯಾಕೆ ಮಂಡೆ ಪಡಿಯ. इकडे बाजन करा बुझा. ರಮ್ಮ. ಪುಚ್ಚೆ. ನಾನು ವಿಡಿಯೋ ಮೊಡ್ಚಿ ಬನ್. ನಿನ್ನ ಮಲ್ತಂದಿದ್ದೇನೆ. ಪಕ್ಕಡೆ. ಆ ಉಲ್ತುಲ ಹಾಕಲ ಏನೇ. ನಮನ. ಒಂದು ಪಿಚ್ಚೆ ತೂಪೆ. ಓ ಸ್ಟೈಲ್ ಬರ್ಪುನಂದು. ನಿದ್ರೆ ಬರೋದುಂಡ ಶಿವನಿಗೆ. ಅಲ್ಲಿ ಕಣ್ಣು ಕೂರೊಂದುಲ್ಲಲ್ಲಿಯ. ಏ, ಕಣ್ಣು ಕೂರುನಿಯ. ಕಣ್ಣು ಮುಚ್ಚಿ. ಇಂಚ ಬಲೆ ಬಾಬು. ಮೇಕಪ್ ಮೊದಲನೇ ಲೆತ್ತೆಂಡವನ್. ಇಲ್ಲಂದು ಲಾಂಗ್ ವಿಡಿಯೋ ಕಣ. After long long time. Day in my ದೊಡ್ಡಮ್ಮ house. ಏರೆಗಾಣಲ್ಲ ಹೇರ್ ಸ್ಟೈಲ್ ಮೇಕಪ್ ಮಲ್ಪರೆ ಇತ್ತಿಂಡ ಸಂಪರ್ಕಿಸಬಹುದು. ಶ್ರುತಿ ಡ್ಯಾಶ್ ಡ್ಯಾಶ್ ಮಾಳಚೌಕಿ. ಒಂದು ಕೆತ್ತಿದೀವರ ಆಯ್ತಂದೆ. ಪೊಡಿಗೆ ಅಣ್ಣನಿಕ್ ಉರ್ಚು. ಬೊಕ್ಕದಾದ ಪಂಡ ಇನಿ ಪೋಪಿಂದ ಪಂಡ ಎನ್ನ ಹಸ್ಬೆಂಡ್ಲ ರಜೆ ಆರ್ ಚಾರ್ಲೋಡುಲ್ಲೆರ್ಗೆ. ಬೊಕ್ಕ ಎಂಕ್ಲೆಗ್ ಸಾಂತ್ ಮಾರಿ ಪೋರುಂಡು. ಅಂಚ ಮಿನಿ ಇನಿ ಪೋರಾಂಡ ಬೊಕ್ಕ ಇಜ್ಜಿಂಡ ಇಜ್ಜಿಂಡ ಎಲ್ಲೆ ಪೋಡು. ಅಂಚ ಎಂಕುಲು ಬೇಗ ಪಿದಾಂಡ್. ಅಜ್ಜಿಲ ಪೋರೆತ್ತಂಡೆ, ಅಜ್ಜಿಲಡ್ ಏರ್ಲ ಇತ್ತುಜಿ. ಅಂಚ ಎಂಕ್ಲ ಅರ್ಧ ಮುಟ ಪೋದು ಪಿರ ಬತ್ತೀನಿ. ನನ ತೂವೊಡು, ನೆಕ್ಸ್ಟ್ ಟೈಮ್ ಬತ್ತಿನಾಗ ಪೋಡು. ಎಂಕ್ಲ ಅಜ್ಜಿ ತೀರ್ದೆರ್, ತೀರ್ದು ಒಂಜಿ ವರ್ಷ ಆಂಡ್. ಮಾತ್ರ ಅವ್ಲು ಅಣ್ಣನ ಫುಲ್ ಇರುತ್ತೆ. ಅಂಚ ಆಡೆ ಪೋರೆತ್ತಂಡು. ಎಂಕ್ಲು ಅರ್ಧ ಪೋದಾತುಂಡು. ಬೊಕ್ಕ ಕಾಲ್ ಮಲ್ತ, ಕಾಲ್ ಮಲ್ಪುನಗ ಅಕ್ಲು ದೇವಸ್ಥಾನ ಪೋತುವೆರ್ ಪಂಡೆರ್. ಅಂಚ ಪೋರಾಯ್ಜಿ. ನೆಕ್ಸ್ಟ್ ಟೈಮ್ ಬತ್ತಂಡ ಪೋಡು. ಅಬುರ್ಚಿ ಅಂಗಿತುಲ ಬಾಬು ಅಲ್ಲ, ಅಂಗಿ ಪೂರ ಜಾರ್ ಪೋತುಂಡು. ಐಟ್ ಕಲ್ಲು ಸಕ್ಕರೆ ಉಂಡು, ಅವೇನು ಅಲ್ಪ ಪೆಜ್ಜೊಂದುಲ್ಲೆರ್. ಮೂಲು ಗಮ್ಮತ್ತೇ ಗಮ್ಮತ್ತು. ಕೋಡೆ ಬಯ್ಯಡೆ ಎಂಬತ್ತಿತ್ತೆ ಕೋರಿ ಬೊಕ್ಕ ಪುಂಡಿ, ಕೋರಿ ಬೊಕ್ಕ ರೈ, ರಾತ್ರೆ ಕೋರಿ ಬೊಕ್ಕ ರೊಟ್ಟಿ, ಬೊಕ್ಕ ಇನಿ ಬೊಲ್ಪುಗು ಪುಂಡಿ ಬೊಕ್ಕ ಮೀನು ಸಾರು. ಬೊಕ್ಕದಾದ ಪಂಡ ಇತ್ತೆ ನಾನು ಉನಸ್ ರೆಡ್ ರೆಡ್ ಉನ್ನುದು ಪೋಪಿನಿ. ಪೋಪೆ ಗಂಟೆ ಅಣ್ಣ ಏನ್ ಪೋಪು ಜನ ಪೋಪು ಜನ ಏನೊಂದಿಲ್ಲೇರು. ಎಂಕಲ್ ನನ್ನ ಮುಲ್ತೋಡ್ದು ಪಿದಾಣ್ಣಿ ಇಲ್ಲಗ್ ಇಲ್ಲಗ್ ಪಂಡ 3 ಗಂಟೆ ಪಿದಾಣ್ಣಿ. ನನ್ನ ಇತ್ತೆ ಪಿದಾಡೋಡು. ಬೊಕ್ಕ ಪಂಡ ಒಂದು ಬ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತುಂಡ ಲೈಕ್, ಕಮೆಂಟ್, ಶೇರ್, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಮದಪಚ್ಚಿ ಪ್ಲೀಸ್ ಸಪೋರ್ಟ್ ಮಲ್ಪುಲೆ ಮಾತೇರ್ಲ. Thank you for watching. Take care. Bye.